ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಗಲೇನಿ ಜಾತ್ರೆಗೆ ಪಿದಾರ್ದ ನೈಟ್ ಜಾತ್ರೆ ಹೊರಬ ಇರತ್ತೈನ ಆಟ ಟೈಮ್ ಇಂಕಲ್ 3 ಜನ ಪಿದಾರ್ದ ಇಂಕಲ್ ಪೋಂದುಲ್ಲ 3 ಜನ ನಿಪ್ಪುನಿನಿ ಬಿನ್ನೇರ್ ಪುರ ಇಜ್ಜಿ ಸರ್ತಿ ಬಿನ್ನೇರೆ ಪುರ ಏರೆಗ್ಲೈ ಸಾರಿ ಪಂತು ಜಂಕಲ್ ಅಜ್ಜಿಗೆ ಅಂತ ಹುಷಾರಿಜ್ಜಿ ಅಂಚ ಪಿದಾರ್ದ ಅಂಕಲೆ ಮಾರ್ಪುಜಿಯರಿಗೆ ಬಲೆ ಬಲೆ ಪಂಡ ಬರ್ಪುಜಿ ಬನ್ನೋದಿಲ್ಲೇರು ಪಪ್ಪನ ಕೋಡಲೆ ತಂಪುತ್ತೇರು ಅಂಚೆ ಇನಿ ಯಾನ್ ಫಸ್ಟ್ ಓಪಿನಿ ಮುರಾನ್ ಸ್ಟಾರ್ಟ್ ಆತನು ಯಾನ್ ಪೋತಿಚ್ಚಿನಿ ಲಾಸ್ಟ್ ಡೇ ಪೋಂದುಲ್ಲೆ ಅಂಚೆ ನಿಕ್ಲೆಗ್ ಅಲ್ಪ ಪೋದಿ ತಿಕ್ಕು ಎಂಕಲ್ ಕೋಡೆ ಪೋದಿತ್ತಪ್ಪ ಗೆಲ್ತಿಯರಿಗೆ ಯಾನ್ ಲಕ್ಕಲ್ಲ ಮೋಲ್ ಬತ್ತಿತ್ತು ಜಾದ ಡ್ಯೂಟಿ ಉಂಡು ಎಂಕ್ ರಜೆ ಇಚ್ಚಿ ಇಲ್ಲೆಲ್ಲ ರಜೆ ಇಚ್ಚಿ ಬೇಗ ಪೋದು ಬರೋಡಾತೆ ಜಾನನ ಟೆಂಪಲ್ ಪೋತಿಕ್ಕು ಟೆಂಪಲ್ ಮುಟ್ಟ ರೀಚ್ ಬತ್ತ ಸ್ಟೇಜ್ ಪ್ರೋಗ್ರಾಮ್ ಒಂದುಂಡು ನೇಮ ಸ್ಟಾರ್ಟ್ ಆಗ್ಬೋದು
ದೆತ್ತೊಂಬರ ಒಂದು ತೇರು ಇಬ್ಬರು ನನ್ನ ದೆಪ್ಪೆ ತೇರು ಐಪರ ಟೆಂಪಲ್ದ ಒಂಜಿ ಸುತ್ತು ರೌಂಡ್ ತೇರು ಕಾಣ್ಬೇಕು ಅಂಚನೆ ಮಿಡ್ಲು ಮಿಡ್ಲು ಸಂತೆ ಪೂರ ದೆಪ್ಪವೇ ಬೇಗ ಕಮ್ಮಿ ರೇಟ್ ಕಮ್ಮಿ ಮಲ್ಪೇರೆ ಅಂದು ಪೋಯ ಹೋಪುನು ಕಮ್ಮಿ ಮಲ್ಪೇರೆ ಇಜ್ಜೆ ತುಕ ಅಲ್ಲ ಆಮೇತಲ್ಲ ದೆತ್ತೊಂದುಲ್ಲೇರು ನನ್ನ ನೆತ್ತೆಲ್ಲ ದೆತ್ತೆ 10 ರೂಪಾಯಿ ಕೊಡ್ತಾರೆ ಏನು ಗೊಪ್ಪುನ ಕೊರೇರು ಕೈತ ನೇಲ್ ಪಾಲಿಶ್ ಪೂರ ದೆತ್ತೊಂಬೈದೋಳು ಮೂಲ ಜಾತ್ರೆ ಇಡು ನೇಲ್ ಪಾಲಿಶ್ ಮಾಡ್ರೆ ಹಾಕೊಂಡ ಒಂಜೊಂಜಿ ಧರ್ಮ ಗೈಕ್ ಕೈತ ನೇಲ್ ಪಾಲಿಶ್ ಮತ್ತೆ ದೆತ್ತೊಂಬೈದೋಳು ನಿಂತಿಲ್ಲಯ್ಯ ತಿಂಗಳೇ ಪೂರ ಏನೇ ಪಾಡಿ ಕೈತ ಪಂಡ ಉಗುಡ್ದ ಇಲ್ಲ ಒಂಜೊಂಜಿ ಪಾಡ್ನು ಧರ್ಮದ ಅಲ್ಲ ಹಸನಕ್ಲೆ ಚಿಕ್ಕನ ഞാൻ തെഞ്ചിന് തോന്നുന്നു കഴിക്കാൻ കൈക്ക് വന്നത് പോത്തുന്നു കടക്കില്ല പൂർവം പത്തൊന്നല്ലേ ടിക്കുണ്ട് ಯಾನ್ಲ ಮೂಲ ಒಂಜ ಕಾಯಿನ್ ಪತ್ತರ ಪೋತು ತುನಗಾಲ ಯಾನ್ ತುನ ದೀಶಲ ದೀಪಿಗಳ ಪೆಟ್ಟು ಮಲ್ತೊಂದು ಮೊಬೈಲ್ ಇದೆ ಆಗಲೇ ಪರಂದು ಪತ್ತು ನಗಂದೇಟು ಮೊಬೈಲ್ ಬಡ್ಚಿ ಏರಿಲ್ಲ ಅಲ್ಲ ಏತು ತಿಕ್ಕಟ್ 10 ರೂಪಾಯಿಲ 11 ಅವು ಇನಿ ತಿಕ್ಕು ಹಾಕಿ ಸೇರ್ದು ಪಿದೈ ಬರುವ ಕಾಸು ಕಾಡಿಯ ಒಡೆಪೊಂಡ ಎಲ್ಲ ಬಿರ್ಕಿ ಅಲ್ಲ ನೆಲಕ್ಕೆ ಪಾಡಿಯಲ್ಲ ಸ್ಟ್ರಗಲ್ ಪನ್ಪೆ ನಾವು ನಿಂತೆ ಪೆಜ್ಜರ ಪೋನಗೇರೆ ಕೈತ ಮಿತ ಕಾರ್ ದೀತೇರು 1 ರೂಪಾಯಿಗೆ ಏತ್ ವ್ಯಾಲ್ಯೂ ಉಂಟು ಕಾರ್ಡ್ ದೊಂಕುದು ಮತ್ತ ಅವು ಲೈಟ್ ಒಂದು ಹಾಕೊಂಡು ಕಾರ್ಡ್ ದೊಂಕುದು ಮತ್ತೊಂದು ಮತ್ತೊಂದು ಪೆಜ್ಜಿ ಅಲ್ಲ 5 ರೂಪಾಯಿ ಯಾರನ್ನ ಕೋಟಿ ಅಧಿಪತಿ ಆತ
ರಥೋತ್ಸವ ಕಡೆ ರಥ ಒಯ್ಪುನ ಅವು ಉಂಟು ಈ ಟೆಂಪಲ್ದ ಒಂಜಿ ಸುತ್ತು ಕಣ್ಪೇರೆ ಈ ಸೈಡ್ ಬರ್ತು ಪಕ್ಕ ಇರ ಬಂದಾಗ ವೀಡಿಯೋ ಆ ಸೈಡ್ ಪೋಣು ಮುಲ್ಪ ಇತ್ತನ ತೇರು ಅವ್ಳು ಪೋಣು ಈ ಪದ ಸೈಡ್ ಬರ್ಬೇಕು ತೇರು ಪೋಣೊಂದು ತೇರು ನೆಟ್ಟ ಒಂಜಿ ಸುತ್ತು ಟೆಂಪಲ್ಗ ನೈಮೇಟ್ ತೇರು ಕಣ್ಪೇರೆ ಮಣ್ಣು ಮಲ್ತೊಂದಿಲ್ಲ ಪರ್ದ ಪಿಜ್ಜರ ఒక 11 ರೂಪಾಯಿ ಸಿಗ್ತದೆ ಅವೇ ಒಂದು ಮಲ್ಲ ಮುಗಿಂಡು ಅಲ್ಲೇ ಜಾತ್ರೆದ ಐಟಮ್ ಒಂದೇರಿ ಟಬ್ಬು ಪೂರ ಉಂಟು ಪುತ್ತದೈ ಉಂಡು ಗುಲಾಬಿ ಆಸವಾಲದ ದೈದೆ ತೊಂದು ಗುಲಾಬಿನ ಅಲ್ಲಿ ಕೇಂದ್ ಕಂತೀನಿಗೆ ಗುಲಾಬಿನ ಗುಲಾಬಿ ತೋಜಿ ಅಲ್ಲೊಂದು ಗುಲಾಬಿನ ಕೇಂದ್ ಕಂತು ಪತಾತಿನ್ಗೆ ಹಾಕೊಳ್ಳಿ ದೇಸೋ ನಿಂದ ಆಸವಾಲದ ದೈ ನಾವು ಪೊಲ್ಲಿ ಪಿರಾ ಇಲ್ಲ ಪೋಂದುಲ್ಲ ಗಂಟೆ ತಂಡ 3 ಅವ್ನು ಬತ್ತಂಡು ಒಂಜಿ ಏಪ ಬೈದ ಊರು ದುಂಬು ಬೈದ ಇತ್ತ ಪೋಂದುಲ್ಲ ವಾಪಸ್ ಇಲ್ಲ ಹೆಚ್ಚು ಜನ ಇಲ್ಲ ಒಂಜಿ ಮಾರನೇ ಮಿದೆ ಸಪಿದಂಡು ಇಲ್ಲ ಕೈತಲ್ಲ ನನಗ ಎತ್ತಿಯರ್ 10 ಜನ ಇಲ್ಲಾಗ ಬಾಯ್ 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 ನನ್ನ ಎಂಕಲ 5 ಜನ ನಲ್ಲ ಪೋಡು ಸೊ ಫ್ರೆಂಡ್ಸ್ ಫೈನಲ್ ಎಂಕಲ ಇಲ್ಲ ರೀಚ್ ಆಯ ಸೊ ಇನ್ನಿತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಬಂದೇನು ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಪಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಬಾಯ್.